ಅತ್ತವರ ಅರಸು ಮುಂಡಂತಾಯ ಸಾನದ ವರ್ಷಾದಿ ಉಚ್ಚೇಡು ಗುರುವಾರ ರಾತ್ರಿ ಅರಸು ದೈವದ ಇಡೀ ಬಂಡಿ ಉಚ್ಚೆ ನಡತ್ತದೆ. ಬಂಡಿ ಉಚ್ಚೇದ ಒಂಜಿ ಪೊರ್ಲು ಇತ್ತೆ ನಿಖಿನ ಕಣ್ಣೆದುರು. ಇತ್ತೆ ಕೊಡೋರ ಮುಖ್ಯಾಂಶಗಳು. ಪುರಾಲ್ದ ಸಿರಿ ರಾಜರಾಜೇಶ್ವರಿ ದೇವಲ್ಯಡು 5ನೇ ದಿನದ ಚೆಂಡು ಉಚ್ಚೆಯ ಮಹಾ ರಥೋತ್ಸವದ ಮಿನದನ. ನರೇಂದ್ರ ಮೋದಿ ಜಾತಿ ವಂಶದ ಆಧಾರಡು ರಾಜಕಾರಣ ಮಲ್ತುಜೇರು ಒಡಿಪುಡು ಪೊಂಜೋಳಿನ ಸಭೆಟ್ BL ಸಂತೋಷ್. ಕಾಂಗ್ರೆಸ್ ಓಟದ ಪ್ರಣಾಳಿಕೆ ದೇಶದ ಭದ್ರತೆ ದಿಟ್ಟಿಡು ಭಾರಿ ಅಪಾಯದವು ಚಕ್ರವರ್ತಿ ಸೂಲಿಬೆಲೆ. ಅಷ್ಟಬಂಧ ಬ್ರಹ್ಮಕಲಶದ ಸಂಭ್ರಮಡು ಬೋಳಾರ ಹಳೆಕೋಟೆ ಮುಖ್ಯ ಪ್ರಾಣ ದೇವಸ್ಥಾನ. ಇಡಗಿನಿತ ನಮ್ಮ ಕುಡ್ಲಾತಳು ವಾರ್ತೆಲು ಮುಗಿಂಡು ನನಲಾತು ಸುದ್ದಿ ಬೊಕ್ಕ ಮನರಂಜನೆಗಾದತು ಒಂದು ಪ್ಲೇ ನಮ್ಮ ಕುಡ್ಲ 24x7 ಸೋಲ್ಮೇಲು.